ಸುಡುಕಾದು ಮಾತ ತುಳುವೆರೆಗ್ಲ ಸೋಲ್ಮೆಲು ಇಂದು ನಮ್ಮ ಪುತ್ತೂರು ಕುಡ್ಲ ಉಡುಪಿ ಹತ್ತು ಟೋಟಲಿ ಪನೊಂಡ ಇಂದು ನಮ್ಮ ತುಳುನಾಡೆ ಹತ್ತು. ಎಸ್, ಇಂದು ನಮ್ಮ ಕರ್ನಾಟಕದ ರಾಜಧಾನಿ ಆಯ್ನಂಚಿನ ಬೆಂಗಳೂರು. ಎಸ್, ಇಂದು ತುಳುನಾಡ ಜವನೀರ್ ಪನ್ಪನಂಚಿನ ಒಂಜಿ ಸಂಘಟನೆ ಆಯೋಜನೆ ಮಂತಿನಂಚಿನ ಅಷ್ಟಮಿದ ಐಸಿರಾ ಪನ್ಪನಂಚಿನ ಒಂಜಿ ಬಾರಿ ಪೊರ್ಲುದ ಲೇಸು. ಸೆಪ್ಟೆಂಬರ್ 22, 2024 ಐತಾರ ಬಂಟರ ಸಂಘ ವಿಜಯನಗರ ಬೆಂಗಳೂರು ನಡತಿನ ತುಳುವೆರ್ನ ಲೇಸು ಅಷ್ಟಮಿದ ಐಸಿರಾ. ಒಂಜಿ ಬುರುಟಿ ಆಲ್ ಇಂಡಿಯಾರ್ ಸಾಧು ಬೇನುದಿಪ್ಪುನಂಚಿನ ನಮ್ಮ ತುಳುನಾಡದ ಜವನೀರು ಕುಡೊಂಜಿ ಕರೆಟ್ ತಾಸದ ಪೆಟ್ಟಿಗೆ ನಲಿತುನಿಪ್ಪುನಂಚಿನ ನಮ್ಮ ತುಳುನಾಡ ಪೊನ್ನುಲು ಗಂಟೆ ರಾತ್ರಿ ಒಂಜಿ ಹಂಡಲ ಕಡೆಮುಟ್ಟ ನಾಟಕ ತೂವೊಂದಿತ್ತಿನ ಆಂಟಿ ನಕ್ಲು, ಅಂಕಲ್ ನಕ್ಲು, ದೊಡ್ಡ ನಕ್ಲು ಅಂಚನೆ ಅಜ್ಜೇರ್ ನಕ್ಲು. ಊರುದ ಕೋಲ ಕಂಬುಲ ಜಾತ್ರೆ ಕೋರಿದ ಕಟ್ಟ ಫ್ಯಾಮಿಲಿನ ಮಾತ ಬುರ್ದು ಬೇತೆ ಊರಿಗೂ ಪೋದು ಬೇರೊಂದಿಪ್ಪುನಂಚಿನ ಮಾತ ತುಳುವೆರೆಗ್ಲ ಈ ನಮ್ಮ ತುಳುನಾಡದ ಲೇಸಿನ ತೂಪಿನ ಅವಕಾಶ ಮಂತು ಕೊರ್ನ ತುಳುನಾಡ ಜವನೇರು ಬೆಂಗಳೂರು ಮೇಕ್ಲೆಗೆ ನಿಜವಾದ್ಲ ಏತ್ತು ಸೋಲ್ಮೇಲು ಪಂಡಲ ಯಾರಂದು ಸೋಲ್ಮೇಲು ತುಳುನಾಡ ಜವನೇರು ಬೆಂಗಳೂರು. ಎಸ್ ಅಂಚನೆ ಈ ವಿಡಿಯೋ ಇಷ್ಟ ಪಂಡ ಲೈಕ್ ಮಂತದ ಶೇರ್ ಮಂತದ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾ ನಿಕ್ಲಿನ ಮೋಕೆದ ಭವಿಷ್ಯಟ್ಟಿ ತುಳುನಾಡ ಈ ಇಲ್ಯ ಕಲಾವಿದನು ಬುಳೆಪಾಲೆ ಸೊಲ್ಮೆಲು ಬರ್ಪೆ.